ಒಂಜಿ ಹಿರಿಯ ಕಿರಿಯ ರಡ್ಡ್ ಕಲಾವಿದರು ಸೇರೊಂದು ಮಲ್ದಿನ ಒಂಜಿ ಚಿತ್ರ ಇನ್ನೇನ ಪ್ರೀಮಿಯರ್ ಆಯರುಂಡು ಅನ್ನೊಟ್ಟಿಗೂ 5th ರಿಲೀಸ್ ಆಯರುಂಡು ಮೂವಿ ಧರ್ಮದೈವ ದಾಯ ತೂವೋಡು ಪಂಡ ಆ್ಯಕ್ಚುಲಿ ಓಕೆ ಒಂಜಿ ನಮ್ಮ ಸಂಸ್ಕೃತಿನ ತೋಜಾಪನ ಒಂಜಿ ಚಿತ್ರ ಅಂಡಲ ಒಂಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಚಿತ್ರ ಆ್ಯಂಡ್ ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಇಟ್ಕೊಡ್ತ ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಉಂಡು ದಯಪಂಡ ಪೂನಾ ಬುಕ್ಕ ತಾನೆಡು ಬಾಂಬೆಡು ಪ್ರೀಮಿಯರ್ ತೂಯಿನ ಪ್ರತಿಯೊರ್ಲ ಪನ್ಪುಣೆ ಅವೇ ನೆಟ್ ಏರ್ಲ ಹೀರೋ ಅತ್ತು ಕಂಟೆಂಟೇ ಹೀರೋ ದಯಪಂಡ ಮಾತಿರ್ಲ ಆರ್ಟಿಸ್ಟ್ನಾಗ್ಲು ಮಾತ್ರ ಹಿರಿಯ ಕಲಾವಿದರು ಮಸ್ತ್ ಸಾಥ್ ಕೊರಿಯರು ಟೆಕ್ನಿಕಲ್ ಟೀಮ್ ಮಸ್ತ್ ಸಾಥ್ ಕೊರಂಡು ಆ್ಯಂಡ್ ಎಸ್ಪೆಷಲಿ ಮ್ಯೂಸಿಕ್ ಡೈರೆಕ್ಟರ್ ಎಂಕ್ಲ ನಿಶಾನ್ ರೈ ಮಠಂದ ಬಿಟ್ಟು ಫಸ್ಟ್ ಟೈಮ್ ಮ್ಯೂಸಿಕ್ ಮಲ್ತೊಂಡ್ಲೇರು DTS ಲಂಚನೆ ಲಾಯ್ನ ಮಾತೆಲ್ಲ ಪರಿಚಯ ಸರ್ಕಸ್ ಮೂವಿದ ಮ್ಯೂಸಿಕ್ ಡೈರೆಕ್ಟ್ರ್ ಅವನೊಟ್ಟಿಗೆ ಅರುಣ್ ಕ್ಯಾಮರಾ ವರ್ಕ್ ಒಂಜಿ ಯಂಗ್ ಜನ್ರೇಷನ್ ಪೂರ ಸೇರ್ದು ಮಲ್ತನ ಮಾತೆಲ್ಲ ಸೇರ್ದು ಮಲ್ತನ ಅಂತಿನ ಒಂಜಿ ಚಿತ್ರ ತೂವೋಡು ನಿಕ್ಲು ಮುಗ್ರು ತೂದು ಒಂಜಿ ಸಪೋರ್ಟ್ ಮಲ್ಪೋಡು ಒಂಜಿ ಸ್ಪೆಷಲ್ ಆತು ಒಂಜಿ ದೈವನ ಒಂಜಿ ಸ್ಪೆಷಲ್ ಮಸ್ತ್ ಸ್ಪೆಷಲ್ ಆತು ಒಂಜಿ ಪ್ರೆಸೆಂಟ್ ಮಲ್ತದ ಫಸ್ಟ್ ಟೈಮ್ ಈ ಟ್ರೈ ಎನ್ನಲೆ ಕೊಡಿ ಎಲ್ಲ ಮಲ್ದುಪ್ಪ ಇರುವ ಒಂಜಿ ಇಮ್ಯಾಜಿನೇಷನ್ ಎನ್ನು ತುಳುಟ್ಟು ಫಸ್ಟ್ ಫಿಲ್ಮ್ ತೂವೋಡು ನಿಗ್ಲು ತೂದು ಒಂಜಿ ನಿಗ್ಲ ಒಪಿನಿಯನ್ನ ನಮಕ್ ಬೋರ್ಡ್ ಆಪುಂಡು ಥ್ಯಾಂಕ್ ಯು ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ದಟ್ಟು ರಾಕೇಶ್ ಪೂಜಾರ ಶೆಟ್ಟಿ ನಿರ್ಮಾಣ ಮಾಡಿದ ನಿತಿನ್ ರೈ ಕುಕ್ಕೋಳಿ ಮೇರ್ನ ನಿರ್ದೇಶನದ ಧರ್ಮದೈವ ಜುಲೈ 5 ತಾರೀಕು ಇಲ್ಲೆಡೊರ್ಮೆ ಬಿಡುಗಡೆ ಆಪುಂಡು ಇದೊಂಜಿ ತುಳು ಸಿನಿಮಾ ರಂಗೋಡು ವಿಭಿನ್ನವಾಯಿನ ಸಿನಿಮಾ ಪಣಿಯರಿಗೆ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ನಿರ್ದೇಶಕರು ಪನ್ನಲೆಕ್ಕನೆ ಎಂಕ್ಲಿಗೆ ಪ್ರೀಮಿಯರ್ ಶೋ ಓಲು ಪೂರ ಮಾಡ್ದ ಅಲ್ಪ ಪೂರ ಎಂಕ್ಲಿಗೆ ಎಡ್ಡೆ ರೆಸ್ಪಾನ್ಸ್ ಬೈದದು ಬೊಕ ಸಿನಿಮಾ ಒಂಜಿ ವಿಭಿನ್ನವಾದುಂಡು ದಯಪಂಡ ಎಂಕ್ಲಿಗೆ ಮೇಯ್ನ್ ಬೊಡನೆ ಪತ್ರಿಕಾ ಪ್ರಚಾರ ನಿಖಿಲ್ ಮಾತೆಲ್ಲ ದೆನ್ನ ಬಗ್ಗೆ ಈ ತುಳು ಸಿನಿಮಾಗೂ ಪತ್ರಿಕಾ ಪ್ರಚಾರ ಮಾಡ್ಬಿಟ್ಟಿದ್ದ ಮುಖಾಂತರ ಐನಾದ ವೀಕ್ಷಕರನ್ನು ನಮ್ಮ ಟಾಕೀಸ್ಗೆ ಬರ್ಪಣಿಗೆ ಆವಡ್ದಂಡ ಐಕಿಂಗ್ಲಿಗೆ ಪತ್ರಿಕಾ ಬೊಕ್ಕ ದೃಶ್ಯ ಮಾಧ್ಯಮದ ಪ್ರಚಾರ ಅತ್ಯಗತ್ಯ ಅವೇನು ಮಲ್ಪಡು ಬಂದು ಈಗ ಈ ಮುಖಾಂತರ ಕೇಳೋದಿಲ್ಲ ನಮಗೆ ಇತ್ತು ನಮ್ಮ ಮೂವಿ ಎದಾಗ ಸ್ಟಾರ್ಟ್ ಮಾಡ್ದನ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಶ್ರೇಯಸ್ ಅಯ್ಯರ್ ಮಲ್ದುಪ್ಪನರ್ నుంచి ನಿಮಗೆ ಸಪೋರ್ಟ್ ಮಾಡ್ಕೊಂಡು ಬೈದಾರು ನಿಗಲ್ ಬ್ಲೆಸ್ಸಿಂಗ್ಸ್ ಏಪಲ್ ಉಂಡೆ ಎಂಕಲ್ದ ಅಂಚನೆ ಇತರ ಜುಲೈ 5th ರಿಲೀಸ್ ಆವೊಂದುಂಡು ನಿಗಲ ಸಪೋರ್ಟ್ ಎಂಕ್ಲೆ ಬೋರ್ಡು ಮೀಡಿಯಾದಾಗ ಸಪೋರ್ಟ್ ಎಂಕ್ಲೆ ಬೋರ್ಡು ಅಂಚನೆ ಅವೇನು ರೀಚ್ ಮಾಡ್ಬೋದು ಜನಕ್ಕೆ ಸೊ ಜುಲೈ 5th ರಿಲೀಸ್ ಆವೊಂದುಂಡು ಕೊಡಿಗಡೆ ಉಡುಪಿ ದಕ್ಷಿಣ ಕನ್ನಡ ಜನಕ್ಕೆ ಅಂಚನೆ ನೆತ್ತ ಮುದಿಪನ 5 ತಾರೀಕು ಕಾಂಡೆ 9 ಗಂಟೆಗೆ ಭಾರತ್ ಮಾಲ್ಡ್ ನಡಪುಂಡು ಪೂರ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಲ್ಲಿ ಆಣಿದ ದಿನ ಬದ್ದು ಉದ್ಘಾಟನೆ ಆಪಿನ ಕಾರ್ಯಕ್ರಮ ಇಂಗ್ಲಿಷ್ ಪ್ರಚಾರಗಳು ಐನಾದ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಲ್ಲಿ ಏನು ಆತ್ಮೀಯವಾದ ಸ್ವಾಗತ ಬಂದಲ್ಲ ಆಣಿದ ದಿನ ಇಂದು ಜುಲೈ 5 ತಾರೀಕಿಗೆ ಭಾರತ್ ಮಾಲ್ಡ್ 9 ಗಂಟೆ ಕಾಂಡೆ ಮಾತೆಲ್ಲ ದಯಮಾಡಿ ಬರೋಡು ಬಂದು ಕೇಳುವುದಿಲ್ಲ ಪತ್ರಿಕಾ ಮಾಧ್ಯಮ ಮತ್ತು ದೃಶ್ಯ ಮಾಧ್ಯಮದ ಪೂರ ಮುಖ್ಯ ಮಿತ್ರರ ನಕಲಿಗೆ ಪತ್ರಿಕಾ ದಿನದ ಶುಭಾಶಯ ಕೊರೊಂದು ಬಾರಿ ಪೊರ್ಲುದ ಸಿನಿಮಾ ಇತ್ತೆಂಕಲ್ನ ಡೈರೆಕ್ಟರ್ ನಿತಿನ್ ರೈಕುಲು ಪನ್ಲೆ ಕೊನೆ ಧರ್ಮದೈವ ಪನ್ಪುನಂಚಿನ ಸಿನಿಮಾ ಎಲ್ಲ 5 ತಾರೀಕಿಗೆ ಪೂರ ಟ್ಯಾಕಿಸ್ಲೇಡ್ ಬಿಡುಗಡೆ ಇರೋದು ಪಡುಬಿದ್ರಿ ಉಡುಪಿ ಕುಡ್ಲ ಪುತ್ತೂರು ಬೆಳ್ತಂಗಡಿ ಇಂಚ ಮಾತತೆ ಕಿಡ್ಲ ಬಿಡುಗಡೆ ಇರೋದು ಓಯ್ ಒಂಜಿ ಸಿನಿಮಾ ಲಕ್ಕದುಂತೋಡು ದಾಂಡ ನಿಖಲ್ನ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಕಲ್ನ ಸಪೋರ್ಟ್ ಭಾರಿ ಮುಖ್ಯ ನೆಕ್ಕು ತುಂಬುದ ಸಿನಿಮಾಲಿಗಲ ತುಳು ಚಿತ್ರರಂಗೋಡು ಶತದಿನ ಆಯ್ನ ಸಿನಿಮಾಗಲ ಅದ್ರ ಇತ್ತೆ ಬರ್ಪುನಂಚಿನ ಸಿನಿಮಾಗಲ ನಿಖಲ್ನ ಸಪೋರ್ಟು ಬರಿಯಾತ ಆವೊಂದುಂಡು ಅಂಚಾದ ಈ ಧರ್ಮದೈವ ಪನ್ಪುನಂಚಿನ ಸಿನಿಮಾಗಲ ನಿಖಲ್ನ ಮಾತಿರ್ನಲ ಸಪೋರ್ಟು ಬೆರಿತಾಂಗ ಇತ್ತದು ಈ ಸಿನಿಮಾನು ದೆರ್ತದು ನಿಖಲ್ ಕೊರಡು ಪನ್ಪುನ ಆಶಯದ ಒಟ್ಟಿಗೆ ತುಳುನಾಡದ ಆಚಾರ ವಿಚಾರ ನೆನ್ನ ಬಾರಿ ಪೊರ್ಲುಡು ಒಂಜಿ ಕೋಪೇಡು ಮೊಡೆದು ಕೊರ್ನಂಚಿನ ಒಂಜಿ ಸಿನಿಮಾ ಧರ್ಮದೈವ ನೆತ್ತ ಈ ಚಿತ್ರದ ಸಂಭಾಷಣೆ ಬರೆತಿನಾರೆ ಹಮೀದ್ ಪುತ್ತೂರು ಹಮೀದ್ ಪುತ್ತೂರು ಪನ್ಪುನಾರ ನೆತ್ತ ಸಂಭಾಷಣೆ ಬರೀತೇರು ಆರು ಪತ್ರಕರ್ತಿರಲ್ಲ ಅಂದ್ ಸುದ್ದಿ ಮಾಧ್ಯಮಡು ಆರು ಬೇಲೆ ಮಲ್ತೊಂದು ಪುನಃ ಪುತ್ತೂರು ಅಂಚಾದ ಮಾತ ಸ್ನೇಹಿತರೇನು ಸೇರ ಒಂದು ನಿತಿನ್ ರೈಕುಲು ಒಂಜಿ ಪೊರ್ಲುದ ಸಿನಿಮಾನು
ತುಳುನಾಡಿಗೆ ಇನ್ನು ಗುರ್ತೇರಿ ಒಂಜಿ ಬಾಲೆ ನಂಗೆ ಎಲ್ಲಂಜಿ ತೊಟ್ಟಿಲ್ಡು ಬಾಡಿರ ತಯಾರಾತಂದು ಆ ಬಾಲೆನ ಬಾರಿ ಪೊರ್ಲುಡು ಮಾನದು ನಿಕ್ಲು ತುಳುನಾಡಿಗೆ ಅತ್ತಂದೆ ದೇಶ ವಿದೇಶಗಳ ಈ ಚಿತ್ರದ ಎಡ್ಡೆ ವಿಷಯಲ್ಲಿನ ತೆರಿಪವುಡು ಬಂಡದು ಈ ಮೂಲಕ ಕೇನೊಂದು ನಿಖಲ್ನ 5ನೇ ತಾರೀಕಿಗೆ ನಿಖಲ್ ಮಾತೆರ್ಲ ಬತ್ತದು ಈ ಪೊರ್ಲುದ ಸಿನಿಮನ್ನು ತೂದು ನಿಖಲ್ನ ಅಭಿಪ್ರಾಯನು ನಿಖಲ್ನ ದೃಶ್ಯ ಮಾಧ್ಯಮಡು ನಿಖಲ್ನ ಪೇಪರ್ಲೆಡೆ ವಿಮರ್ಶೆ ಬರೆಯುಡು ಹಾಳಿತನ ಬರಲೆ ಎಡ್ಡೈತನ ಬರಲೆ ಇಟ್ಟು ದಾಲು ಬೇಜಾರಜ್ಜಿ ಹಾಳಿತನ ಇಂಕ್ಲಿಗೆ ತಿದ್ದೋನುವ ಎಡ್ಡೈತನ ಇಂಕ್ಲು ಖುಷಿ ಪಡೆಪ ಒಟ್ರಾದ ಧರ್ಮದೈವ ಈ ಚಿತ್ರ ತುಳುನಾಡದ ಧರ್ಮ ದೈವಲಿನ ಆಚಾರ ವಿಚಾರ ತುಳುನಾಡದ ಸಂಸ್ಕೃತಿನ ನಂಗೆ ಮಾತೆರೆಗಳ ಪಟ್ಟದ ಕೂರ್ಪುಂಡು ಪನ್ಪುನ ಆಶಯ ಅಂಕಲ್ನ ಜೈ ತುಳುನಾಡು. Navratan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navratan Electrical and Plumbing, opposite Sachin Traders, Main Road, Darbe, Puttur. Contact 8105973951 9481644951 9663814451 08251 200 551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ